ಹಾಯ್ ಫ್ರೆಂಡ್ಸ್, ಇನ್ನು ನಮ್ಮ ಬಟಾಟೆದ ಒಂಜಿ ಸ್ಪೆಷಲ್ ಡಿಶ್ ಮಲ್ಪುಗ ಮಸ್ತ್ ಟೇಸ್ಟಿ ಆಪುಂಡು. ಬೇಗಲ ಆಪುಂಡು, 10 ನಿಮಿಷ ನಿಕ್ಲ ಒಂದು ರೆಡಿ ಆಪುಂಡು. ಸೈಡ್ ಡಿಶ್ ನಿಕ್ಲೆಗ್ ವನಸ್ತೊಟ್ಟುಗು ದಾದಾಂಡ್ಲ ಒಂಜಿ ಸ್ಪೆಷಲ್ ಮಲ್ಪರೆತ್ತಂಡ ಒಂದು ಮಲ್ತು ತೂಲೆ ಬೇಗ ಆಪುಂಡು. 10 ನಿಮಿಷ ನಿಕ್ಲ ಬಟಾಟೆ ಫ್ರೈ ರೆಡಿ ಆಪುಂಡು. ಮೂಲಿಯಾನು ಮೂಜಿ ಬಟಾಟೆ ತೆತ್ತುಂದೆ ಅವೆನಲ್ಲಿ ಇಂಚ ಕಟ್ ಮಲ್ಪೊಡು. ಒಂತೆ ದಪ್ಪ ದಪ್ಪ ದಿವೋಡು ಬೊಕ ಉದ್ದ ಉದ್ದ ಕಟ್ ಮಲ್ಪೊಡು. ಪೊಟ್ಯಾಟೊ ವೆಜ್ಜಸ್ ಪನ್ಪಿರ ಅವು ಸೈಜ್ಡ್. ಮೂಲಿಯಾನು 2 ಚಮಚದಾತು ಎಣ್ಣೆ ಪಾಡೊಂದುಲ್ಲ. 2 ಮಲ್ಲ ಚಮಚ 2-3 ಚಮಚದಾತು ಎಣ್ಣೆ ಪಾಡೋಡು. ಎಣ್ಣೆ ಒಂತ ಹೆಚ್ಚ ಆಂಡ್ ಮೂಲು ಅಂಡ ನಿಕ್ಕುಲು ಕಮ್ಮಿ ಎಣ್ಣೆ ಇಟ್ಲ ಮಲ್ಪೊಲಿ ಲಾಯ್ಕ್ ಆಪುಂಡು. ಎಣ್ಣೆ ಒಂತ ಅಡಿಟ್ ಬೋರಿ ಉಂಡುಂದೆಟ್ಟು ಇತ್ತೆ ಒಂದಕ್ಕೆನು ಬಟಾಟೆ ಪಾಡಿಯೆ ಪಾಡ್ದೊಂದು ಫಸ್ಟಿಗೆ ಇಂಚನೆ ಒಂಜಿ 2-3 ನಿಮಿಷ ಫ್ರೈ ಮಲ್ಪೊಡು. ಇಂಚನೆ ಓಪನ್ ದಿ ಇದು ಅಂದೇನು ಇಂಚ ಎಣ್ಣೆಡೆ ಒಂಚೂರು ಫ್ರೈ ಮಲ್ತದೆತ್ತ ನೋಡು ತುಲೆ ಇಂಚ. ಮೀಡಿಯಮ್ ದಿವೋಡು ಗ್ಯಾಸ್ ಜೋರ್ಲ ದಿವರ ಬಲ್ಲಿ. ಇತ್ತೆ ನಮ್ಮ ಒಂದಿಕ್ಕು ಮುಂಚಿತ ಪೊಡಿ ಪಾಡೋಡು 1 ಚಮಚ ಮಲ್ಲ ಚಮಚೋಡು ಪಾಣಿಯಾನ. ಅರ್ಧ ಚಮಚ ಕೊತ್ತಂಬರಿದ ಪೊಡಿ ಬೊಕ್ಕ ಒಂಜಿ 1/4 ಚಮಚದಾತು ಮಂಜಲ್ದ ಪೊಡಿ. ಇತ್ತೆ ಅರ್ಧ ಚಮಚದಾತು ಜೀರಿಗೆದ ಪೊಡಿ. ಉಪ್ಪು ಪಾಡಲೆ ಟೇಸ್ಟ್ಗೆ ಎತ್ತು ಬೋಡು ಆತು ಯಾನ್ಮೂರು 1 ಚಮಚ ಪಾಡಿಯೆ. ಇತ್ತೆ ಒಂದೇನು ಮಿಕ್ಸ್ ಮಲ್ಪುಗ. ಫಸ್ಟ್ ಒಂದೇನು ಲಾಯ್ಕಡು ಮಿಕ್ಸ್ ಮಲ್ಪುಗ ಇಂಚ ಮಸಾಲ ನಿಕ್ಲ ಮಿತ್ತು ನಿಕ್ಲೆಗ್ ಖಾಲಿ ಮುಂಚಿ ಬೋಡುಂಡ. ಖಾಲಿ ಮುಂಚಿ ಬೊಕ್ಕ ಉಪ್ಪು ಪಾಂಡಲ ಹಾಪುಂಡು. ಒಂದಕ್ಕೆ ಓವು ಮಸಾಲ ಲಾಯ್ಕ್ ಹಾಪುಂಡು. ನಿಕ್ಲೆಗ್ ಓವು ಮಸಾಲ ಬುಡ್ಚಿ ಅವು ಪಾಡ್ಜಿಟ್ಟಲ್ಲ ತೊಂದರೆ ಇಚ್ಚಿ. ಇದು ಒಂದೇನು ಬಾಯಿ ಮುಚ್ಚಿದ್ದು ಬೇಪಗ ಒಂಜಿ 10 ನಿಮಿಷ ಇಂಚನೆ ಫ್ರೈ ಆವಡು ತುಲೆ. 10 ನಿಮಿಷ ಆಂಡು ಲಾಯ್ಕಡು ಫ್ರೈ ಆತಂದು ತುಲೆ ಮಧ್ಯ ಮಧ್ಯಡು ತೂವೊಂದಿಪ್ಪೋಡು. ಹೆಚ್ಚಿನ ಅವು ಖಾಲಿ ಅಡಿತಾ ಕರೆಂಟ್ದು ಪೋಪುಂಡು ಮೇಲಡು ಸರಿ ಕಾಯುಚ್ಚಿ ಮಧ್ಯ ಮಧ್ಯಡು ಇಂಚ ಮಿಕ್ಸ್ ಮಲ್ತೊಂದಿಪ್ಪೋಡು. ಇತ್ತೆ ಲಾಸ್ಟ್ಗೆ ನಮ್ಮ ಗರಂ ಮಸಾಲ ಪಾಡ್ಗ ಒಂಜಿ ಅರ್ಧ ಚಮಚ ಗರಂ ಮಸಾಲ ಏನಿತ್ತೆ ಪಾಡಿಯೆ. ಇದತ್ತ ಫ್ಲೇವರ್ ಶೋಕ್ ಬರ್ಪುಂಡು ಲಾಸ್ಟ್ಗೆ ಪಾಡ್ನೆ ಇತ್ತು. ಮತ್ತು ಮಿಕ್ಸ್ ಮಲ್ಪುಗ ರೆಡಿ ಆಂಡು ಮಸ್ತ್ ಸಿಂಪಲ್ 10 ನಿಮಿಷಡು ರೆಡಿ ಆಪುಂಡು. ತುಲೆ ಇಂಚನೆ ಒಂಚೂರು ಪೊರ್ತು 1 ನಿಮಿಷ ಇಂಚ ಫ್ರೈ ಮಲ್ಪುಗ. ನಿಕ್ಲಿಗೆ ಡ್ರೈ ಬೋಡಂಡ ಚೂರು ಎಣ್ಣೆ ಪಾಡಲೆ ಹೆಚ್ಚ ಎಣ್ಣೆ ಪಾಡುಡ್ಚಿ ಅವು ಡ್ರೈಲ ಲಾಯ್ಕ್ ಹಾಪುಂಡು. ನಾನ್ ಸ್ಟಿಕ್ ಎತ್ತಂಡ ಅವದೆಲ್ಲ ಅಡಿ ಪತ್ತುಜಿ. ಲಾಸ್ಟಿಗೆ ಮೂಲೊಂಚೂರು ಕೊತ್ತಂಬರಿ ಸೊಪ್ಪುಡು ಗಾರ್ನಿಷ್ ಮಲ್ಪುಗ. ಫ್ರೆಂಡ್ಸ್, ಪೊಟ್ಯಾಟೊ ಫ್ರೈ ರೆಡಿ ಆತುಂಡು. ಮಲ್ತು ತೂಲೆ ಎನ್ನ ಚಾನೆಲ್ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ ಬೊಕ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಥ್ಯಾಂಕ್ ಯು ಸೋ ಮಚ್.